ಸರಿ ವಿಡಿಯೋ ಮನ್ಪುಲೆ ಹಾ ಶುರು ಮಲ್ಪು ನಿನ್ನ ಹಾಯ್ ನಮಸ್ತೆ ಯಾನ್ ನಿಕ್ಲಾ ರಂಜಿತಾ ವೆಲ್ಕಮ್ ಟು ರಂಜಿತಾ ಕಿಚನ್ ಯಾನಿನಿ ದಾದ ಸ್ಪೆಷಲ್ ಮಲ್ತೊಂದುಲ್ಲೆ ಪಂಡ ಪಪ್ಪಾಯ ದೊಟ್ಟು ಚಿಕನ್ ಕರ್ರಿ ಹಾ ಪಪ್ಪಾಯ ದೊಟ್ಟು ಚಿಕನ್ ಕರ್ರಿಯ ಬೇತದಾಲ ತಿಕ್ಕಿ ಜನಿಕ್ ಹಬ್ಬ ಈರ್ನೊಂಜಿ ರಾಗ ಇತ್ತೆ ಪಾಲಕ್ ಚಿಕನ್ ಕರ್ರಿ ಅವು ಕರ್ರಿ ಇಂದು ಕರ್ರಿ ಪೂರ ಕಾಮನ್ ಆದ್ ಪೋತುಂಡು ಐಕ್ ಸ್ಪೆಷಲ್ ಆದ್ ಮಲ್ತುಂಡ ಜಾಸ್ತಿ ವ್ಯೂಸ್ ಬರ್ಪುಂಡು ಇಂದು ಪೂರ ಇರೆ ಗೊತ್ತಾಪುಜಿ ಇರ್ ಮನಿ ಪಂದೆ ವಿಡಿಯೋ ಶೂಟ್ ಮನ್ಪುಲೆ ಆಂಡಲ ದಾದಯ್ಯ ಪಪ್ಪಾಯ ದೊಟ್ಟು ಚಿಕನ್ ಕರ್ರಿ ಯಾನ್ ಮನ್ಪುಜಿ ವಿಡಿಯೋ ಬೋಡಂಡಿ ಏ ಮಲ್ತೋನು ಹಾ ಇನಿ ಸಂಡೆ ಎಂತೂ ಫ್ರೀ ಉಲ್ಲರ್ ಚೂರ್ ಹೆಲ್ಪ್ ಮಲ್ಪೆರೆ ದಾನೆ ಇರೆ ಕಷ್ಟ ಒಂಜಿ ವಿಡಿಯೋ ಶೂಟ್ ಮಲ್ಪೆರೆ ಈತ್ ಬಂಗನ ಇರೆಗ್ ಹಾ ಪೋವಡು ಬುಡು ಆಂಡಲ ಒಂಜಿ ಯೋಚನೆ ಮಲ್ಪು ಇಂದು ಪೂರ ಬೋರ್ಡನಿಕ್ ಅವು ಸೈಡ್ ಒಂಜಿ ಅಡಿಗೆ ಅಂಡಲ ಸೋಕ್ ಮಲ್ಪೋನ ಅವುಲ ಇಜ್ಜಿ ಏರ್ ದಾದ ಬೋರ್ಡ್ ಅಂಡಲ ಪನಡಿ 1 ಲಕ್ಷ ಸಬ್ಸ್ಕ್ರೈಬರ್ ಆಯ್ನೆಟ್ಟ ಯಾನ್ ವಿಡಿಯೋ ಪಾಡ್ನ ಬುಡ್ಪುನನೆ ಇಜ್ಜಿ ಯಮ್ಮ ಇತ್ತೇತು ಜನೊಲ್ಲೇರು ಸಬ್ಸ್ಕ್ರೈಬರ್ ನನ್ನ ಜಸ್ಟ್ 99,900 ಸಬ್ಸ್ಕ್ರೈಬರ್ ಆಂಡ 1 ಲಕ್ಷ ಸಬ್ಸ್ಕ್ರೈಬರ್ ಆಪುಂಡು ಹೌದಾನೆ ಡೈರೆಕ್ಟ್ ಅದು 100 ಜನ ಒಲ್ಲೇರು ಪನರ ಆಪುಜಾ ಚೀಚಿ ಈರ್ನಂಚಿನ ಕಂಡನಿ ಏರಾಂಡಲ ಉಲ್ಲೇರ ಬೊಡೆದಿಗೆ ಇನ್ಕರೇಜ್ ಮಲ್ಪುನ ಬದಲು ಡಿಸ್ಕರೇಜ್ ಮಲ್ಪುವರ ಅಯ್ಯೋ ಏಪಲೆನ ತರೆ ತಿನ್ಪತ ಆವು ನಿನ್ನಿಷ್ಟ ದಾನೆ ಯೂಟ್ಯೂಬ್ ದಕ್ಕ ಬಾರಿ ಯೋಚನೆ ಮಲ್ತೊಂದುಲ್ಲರು ಹಾ ಕೋಡೆ ಒಂಜಾನು ವಿಡಿಯೋ ಶೂಟ್ ಮಲ್ತದಿತ್ತೆ ಬೋಂಡ ಕಾಯ್ತದನ ಐತ ಪೂರ ಎಡಿಟಿಂಗ್ ಕಂಪ್ಲೀಟ್ ಅಂಡ್ ಐಕ್ ದಾದ ಟೈಟಲ್ ಕೊರ್ಪು ನಿಂದು ಯೋಚನೆ ಮಂತೊಂದುಲ್ಲೆ ಯಾನು ಒಂಜೊಂಜಿ ಪನ್ಪೆ ಐಟ್ ಓಸೋಕೊಂಡೊಂದು ಪಲ್ಲೆ 2 ಪದಾರ್ಥದಿಂದ ಬೋಂಡ ಮಾಡಿ ಇಂದು ಕಾಮನ್ ಆದುಂಡತಾ ಕೇವಲ 5 ನಿಮಿಷದಲ್ಲಿ ಹೋಟೆಲ್ ಸ್ಟೈಲ್ ನಲ್ಲಿ ಬೋಂಡ ಮಾಡಿ ಇಂದುಲ ಕಾಮನ್ ಆದೆ ಉಂಡು 3 ದಿನದಿಂದ ಉಳಿದಿರುವ ಅನ್ನವನ್ನು ವೇಸ್ಟ್ ಮಾಡದೆ ಈ ರೀತಿ ಬೋಂಡ ತಯಾರಿಸಿ ಯವೇ ಕೋಡೆ ಮಲ್ತಿನ ಬೋಂಡ 3 ದಿನದಿಂದ ಚೂರಿದನು ಉಣ್ಪುಡು ಮಲ್ತಿನ ನಿಕು ಚೂರ್ಲ ಅಯ್ಯೊಂದ ಆಪುಜ ನೆನ್ನ ಪೂರ ಮಲ್ತದೆ ಎಂಕ್ ತಿನ್ಪದೆ ನಂದಾನೆ ಕೆರ್ಪನ ಹಾ ಕೋಡೆ ತಿನ್ನಗ ಬಾರಿ ಸೋಕಾತ ನನಲ ಬೋಡು ಒಂದು ಪಂಡದು ಬಾರಿ ಸೋಕಡೆ ತಿನ್ನೊಂದಿತ್ತಾರ ಇತ್ತೆ ಅಯ್ಯೋ ಒಂದ್ ಆಪುಜ ಅಂದ್ ಪನ್ಪರತ ಒಂಜಿ ಸರ್ತಿ ಎನ್ನ ಚಾನಲ್ ಓಪನ್ ಮಂತ್ ತೂಲೆ 30 ವಿಡಿಯೋ ಪಾಡ್ದೆ ಐಟ್ ಒಂಜಾಂಡಲ ನೆಗೆಟಿವ್ ಕಾಮೆಂಟ್ ಬೈದ್ಂಡ ನಿನ್ನ ಬಗ್ಗೆ ಹೆಂಗ್ ಗೊತ್ತಿಜ್ಜ ಏರ್ಲ ನೆಗೆಟಿವ್ ಕಾಮೆಂಟ್ ಪಾಂಡ ಅಪಗನೆ ಡಿಲೀಟ್ ಮಲ್ಪೋ ಹಿಂದೆ ಯೇ ಅಯ್ಯೋ ದಾದಾಂಡ್ ಈ 10 ನಿಮಿಷಡು 3 ಜನ ಸಬ್ಸ್ಕ್ರೈಬರ್ ಆತೇರ್ ಗೊತ್ತುಂಡಾ ಅಯ್ಯೋ ದೇವರೇ ಭಾರತ ರತ್ನ ಅವಾರ್ಡ್ ಬರ್ತಿಲೆ ಕಮಲ್ ಪೋಲ್ ನಾನ ಜಸ್ಟ್ 99,850 ಅಂಡ 1 ಲಕ್ಷ ಸಬ್ಸ್ಕ್ರೈಬರ್ ರೀಚ್ ಆಪೆಯಾನು ಅಯ್ಯೋ ಅಮ್ಮ ತಾಯಿ ನಿನ್ನ ನೇಮ್ ಅಲ್ಲ ಹಲೋ ರೇಖಾ ಕೇಂಡ ಅಯ್ಯೋ ಬುಲ್ಪುರ್ ದಿಂಚಿ 4 ಸರ್ತಿ ಕಾಲ್ ಮಲ್ತಿದ್ದರ್ ಚೂರ್ ಅರ್ಥ ಮಲ್ತೊನ್ನ ಎಂಕಲ ಬಿಜಿ ಉಲ್ಲ ಹಾ ಇರ್ನ ವಿಡಿಯೋ ತುಪ್ಪೆ ಲೈಕ್ ಮಲ್ಪೆ ಕಮೆಂಟ್ ಮಲ್ಪೆ ಇತ್ತೆ ಕಾಲ್ ದಿಲೆ ಎಂಕ ಬೇಲೆ ಉಂಡು ಅಯ್ಯೋ ದಾದ ಜನಕ್ಕುಲು ಮಾರ್ಯಾರೆ ಬೇತೆ ಟೈಮ್ ಡಾಂಡ ನಿಕ್ಕೋಸ್ಕರ ದಾದ ಬೋಡಂಡಲ ಮಲ್ಪೆ ಪನ್ಪೇರು ಒಂಜಿ ಯೂಟ್ಯೂಬ್ ಚಾನಲ್ ಓಪನ್ ಮಲ್ತಿದೆ ಒಂಜಿ ವಿಡಿಯೋ ಪಾಡ್ದೆ ತೂದು ಕಮೆಂಟ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಸಬ್ಸ್ಕ್ರೈಬ್ ಮಲ್ಪಲೆ ಪಂಡ ಅಲ್ಲ ಮಿನಿಸ್ಟರ್ ನಾತ್ ಬಿಸಿ ಮೊಕುಲು ಇದೇ ಒಂಜಿ 50,000 ಎತ್ತಿಂಡ ಕೊರ್ಲೆ ದಾಯೇ ಅವು ಎಂಕಲ ಮಹಿಳಾ ಸಂಗಡ 5 ಜನ ಒಲ್ಲೇರು ಅಕ್ಲೆ ಮೊಬೈಲ್ ತೆತ್ಕೊರೋಡು ಅಕಲ್ಲ ಎನ್ನ ಚಾನಲ್ ಗೆ ಸಬ್ಸ್ಕ್ರೈಬ್ ಮಲ್ಪೊಡ್ಚಾ ಹಾ 5 ಜನಕ್ಕೆ 5,000 ನಾನು 1 ಲಕ್ಷ ಅನಗ ಯಪ್ಪ ದೇವರೇ ಯಾನ್ ಸೈತೆ ಹಲೋ ಎಕ್ಸ್ಕ್ಯೂಸ್ ಮೀ ರಂಜಿತಾ ಕಿಚನ್ ಚಾನಲ್ ದ ರಂಜಿತಾ ಪಂಡೆ ಈರೇನಾ ಹಾ ಇಂಬಲೆ ಈರೇರ ಚೂರ್ ಮನಿ ಪಂದೆ ಉಂತುಲೆ ಏರ ನ್ಯೂಸ್ ತಕ್ಲಾದಿಪ್ಪಡು ಎನ್ನ ಇಂಟರ್ವ್ಯೂ ಬತ್ತಿಪ್ಪಡು ಹಾ ಪಲ್ಲೆ ಸರ್ ಏರೀರು ಚರ್ಮದ ಕಾಯಿಲೆ ಶುರುವಾದ 1 ವಾರ ಅಡ್ಮಿಟ್ ಆದಿತ್ತ ಹಾಸ್ಪಿಟಲ್ಡ್ 30,000 ಬಿಲ್ ಆತುಂಡು ಹಾ ಐಕದಾದ ನಿನ್ನ ಬೊಡಿದಿ ನಿನ್ನ ನಿಲ್ಲದು ಪಿದೈ ಪಾಡ್ಯಲ್ಲ ಅಂಚತ್ 2 ತಿಂಗೊಲ್ದ ಸಂಬಳ ಹಾಸ್ಪಿಟಲ್ಗೆ ಖರ್ಚಾಂಡು 30,000 ಹಲೋ ಈ ಐನ್ ಎಂಕದಾಯ ಪನ್ಪುನಿ ಒಯ್ಕಲ ಏರ್ ಯಾನೊಂಜಿ ಇರ್ನ ಸಬ್ಸ್ಕ್ರೈಬರ್ನ ಕಂಡನಿ ಈರ್ 2 ವಾರ ದುಮ್ಮು ಮಲ್ತ
ಮಲ್ತಿನ ಪಪಾಯ ಚಿಕನ್ ಕರ್ರಿ ಎನ್ನ ಬಡಿದಿ ತೂದು ಮಲ್ತದು ಎಂಕ್ ತಿನ್ನರ ಕೊರ್ದು ಹಾಸ್ಪಿಟಲ್ದು 1 ವಾರ ಅಡ್ಮಿಟ್ ಆತೆ 30,000 ಇರ್ ಕೊರ್ಲೆ ದಾದ ಪಾತೆರ್ವ 30,000 ಯಾಂದಾಯ ಕೊರಡು ವಿಡಿಯೋ ಸ್ಟಾರ್ಟ್ ಮಲ್ಪನಾಗ ಫಸ್ಟ್ ಟ್ರೈ ವಿತ್ ಯುವರ್ ಓನ್ ರಿಸ್ಕ್ ಅಂತ ಪಾಡ್ದೆ ತೂತಿ ಜನ ಸರಿ ತೂ ಅಂದೆ ಎನಡ ಪನ್ನರ ಬರ್ತ್ಬಿ ಮೂಜಿ ಕಾಸ್ತಾಯಿ ಅಯ್ಯೋ ಎಂಗೊತ್ತಿಜ್ಜಿ ಎನ್ನ 30,000 ಕೊರ್ಲೆ ಯಾನ್ ಪೋಪೆ ದುಡ್ಡು ಲೆಜ್ಜಿ ದಾಲೆಜ್ಜಿ ಮುಲ್ಪಡ್ದು ಪೋಪಂಡ ಪೋ ಈ ದಾದಂಡಲ ಪಂಡ ಯಾಂದಲ ಪೋಡಿಜ್ಜಿ ಯಾಂದದ ನಿಂದ ವಿಡಿಯೋ ತುಲನ್ ಪಂತೆನಾ ಹಾ ಉಂತುಲೆ ಎಂಕ್ ದಾದ ಮಲ್ಪಡುನ್ ಗೊತ್ತುಂಡು ಅಯ್ಯೋ ದಾದ ರಗಳೆಯ ನಿನ್ನ ಇಂದು ಪುರ ನಿಕ್ ಬೋಟ ಅಬ್ಬಾ ದಾದಾಂಡಿ ಇತ್ತೆ ನಮ್ಮ ಒಂಜಿ ಗುರಿದಿದ್ದು ಪೋಂದಿತ್ತುಂಡ ಇಂಚಿನ ಅಡೆತಡೆ ಪುರ ಸಾಮಾನ್ಯ ಐನ್ ನಮ್ಮ ಮಂಡೆ ಇದೆ ತೊಂಡ್ರೆ ಬಲ್ಲಿ ಹಾ ಯೂಟ್ಯೂಬ್ ಬರ್ದು ದಾದನ ಮೆಸೇಜ್ ಬೈದಂಡು ದಾದನ್ ತೂಲೆಂದೆ ಜನರ ಪ್ರಾಣಕ್ಕೆ ಸಂಚಕಾರ ತರುವ ನಿಮ್ಮ ಅಡುಗೆ ವಿಡಿಯೋಗಳಿಂದ ನಿಮ್ಮ ಚಾನೆಲ್ ಅನ್ನು ಡಿಲೀಟ್ ಮಾಡಲಾಗಿದೆ. ಬೆಟರ್ ಲಕ್ ನೆಕ್ಸ್ಟ್ ಟೈಮ್. ಹಾಯ್ ನಮಸ್ತೆ, ಯಾನ್ ನಿಖಿಲ ರಂಜಿತಾ. ವೆಲ್ಕಮ್ ಟು ರಂಜಿತಾ ಕಿಚನ್. ಹಾಯ್ ನಮಸ್ತೆ, ವೆಲ್ಕಮ್ ಟು ರಂಜಿತಾ ಕಿಚನ್. ಒಂದು ವಿಡಿಯೋ ಶೂಟ್ ಮಾಡ್ಬೇಡ ಇರಗಿ ಈ 3 ನಿಮಿಷ ಈ 10 ನಿಮಿಷ 3 ಜನ ಸಬ್ಸ್ಕ್ರೈಬರ್. ಹಾ ಶುರು ಮಾಡ್ಕೊ ನಿನ್ನ. Hello, excuse me.